Hey guys, welcome back to a new vlog. So ನಮ್ಮನಿ ದೋಸೆ ಮಲ್ಪೊಡು ಪಂದುಲ್ಲ. ಸೊ ಆಲ್ರೆಡಿ ಅರಿನದೀತ. ಸೊ ಅಂತ ಸ್ಮೆಲ್ ಪಡೋದು ದೆಕ್ಕಗ ಕೋಡ ಅರಿನದಿತ್ತೆ. ಸೊ ಯಾ ನದಿತ ನೀರಂತ ನಮಗೆ ಕ್ಲಿಯರ್ ಮಾಡ್ತದೆ ಕಡರೆ ಪಾಡ್ಗ. ಸೊ ಎಸ್ ಲೆಟ್ಸ್ ಅದು ವಿಡಿಯೋ. ಸೊ ಮೂಲಿ ತಾರಿ ನೆನೆದಿ ಅವಿನ ದೆಕ್ಕದು ಇತ್ತೆ ಮಿಕ್ಸಿ ಪಾಡೊಂದುಲ್ಲೆ. ಸೊ ಗ್ರೈಂಡ್ ಮಲ್ಪಕ ಒಂಜಿ ರೌಂಡ್ ಒಂತ ನೀರು ಪಾಡೋದು. ಸೊ ಒಂತೆ ಕೂಡ ರೈಸ್ ಉರಿಂತ ಅವೆಲ್ಲ ಒಂದಕ್ಕೆ ಪಾಡ್ದ ಬಿಡ್ಕ. ಸೊ ಒಂದಿಟ್ಟು ರಸ ಸಣ್ಣ ಆಡ್ಪಂದು ಯಾನ್ ಫಾರ್ ದ ಫಸ್ಟ್ ಟೈಮ್ ಯಾನ್ ವಾಯ್ಸ್ ರೆಕಾರ್ಡಿಂಗ್ ಕೊರೊಂದುಲ್ಲೆ ದಯಪಂಡು ಯಾನ್ ಅವು ಮೈಕ್ ಯೂಸ್ ಮಾಡ್ತಿದ್ದೆ. ಆ ಮೈಕ್ ಕಡೆ ಅರ್ಧಂಬರ್ಧ ವಾಯ್ಸ್ ಬೈದಿದೆ. ಸೊ ಅಂಚ ಥಿಂಕ್ ವಾಯ್ಸ್ ಅವ್ರು ಕೊರೋಡು ಪಂದಾಂಡು. ಸೊ ಮೂರು ಬಂದ ಕಡಿದಾಂಡು ಒಂದಕ್ಕೊಂತ ನೀರು ಪಾಡ್ದೆ. ಸೊ ನಾನಂತ ಸಾಲ್ಟ್ ನೀರು ಪಾಡ್ದು ಅಂತ ಸಾಲ್ಟ್ ಮಿಕ್ಸ್ ಮಲ್ಪೊಡು. ಸೊ ಸಾಧಾರಣ ನೀರು ಮಲ್ತೇವೆನ ಇತ್ತೆ ಒಂತೆ ಸಾಲ್ಟ್ ರುಚಿಗೆ ಬೋಡ ಏನಾತ್ತೆ. ವಾಯ್ಸ್ ಓವರ್ಡ್ ಎಂಚ ವಾಯ್ಸ್ ಬರೋದು ನಂದು ಗೊತ್ತಾವನಿಜ್ಜಿ ದಯಪಂಡ ಮೆಲ್ಲಕೆನೊಂದುಂಡ ಜೋರ್ಕೆನೊಂದುಂಡ ಒಂಜಿ ಗೊತ್ತಾವೊಂದಿಜ್ಜಿ. ಸೊ ಮುಲ್ಪ ಆಂಡ್ ಸೊ ನಮಗೆ ತವಕ್ ಅಡೆಗೆ ಒಂತ ಎಣ್ಣೆ ಪೂಜಿದ ಲೈಟೆಡ್ ಅದು ಬೆಚ್ಚನೆ ಬೆರಕೆ ಒಂದು ದೋಸೆ ಬಂದ ಪಾಡ್ಗ. ಸೊ ಏನ ಡೈಲಿ ಬ್ಲಾಗ್ ಇಂಚ ಆವೊಂದುಂಡು ದಿನಾಲ ಫುಡ್ ಬ್ಲಾಗೆ ಪಾಡ್ದಲ್ಲ. ಬಿಕಾಸ್ ದರ್ ಇಸ್ ನೋ ಆಪ್ಷನ್ ಇಂಕ್ ಪಿದೆ ಪಿತ್ತೆ ಪೋಪಿನ ಆಪ್ಷನ್ ಇಜ್ಜಿ. ಸೊ ಬರ್ಪಿನ ಬ್ಲಾಗ್ ರೆಡಿ ಮಲ್ಪೆ ಒಂದಿಟ್ಟು ಅಡ್ಜಸ್ಟ್ ಮಲ್ಪೆ ಅಂತ ಪನ್ಪೆ. ಸೊ ಫಸ್ಟ್ ದೋಸೆ ಫುಲ್ಲು ಫ್ಲಾಪ್ ಆಂಡ್ ಅರ್ಧಂಬರ್ಧ ಬೇಯಿಂಡ್. ಸೊ ಒಂದೇ ಅಂದಿತ್ತದ ಅಡಿಗೆ ಸೈಡ್ ದಿಯೆ. ಸೊ ಸೆಕೆಂಡ್ ದೋಸೆ ಟ್ರೈ ಮಾಡ್ತೊಂದುಲ್ಲೆ. ಸೊ ಅವೇ ನೀರು ದೋಸೆ ಫಸ್ಟ್ ಟೈಮ್ ಯಾ ಮಲ್ತೀನಿ ಮುಲ್ಪ. ಸೊ ಅಂಚದು ಲಕ್ಕಣ್ ಮರ ಒಂಜಿ ಖುಷಿ ಅಂತರ ದೋಸೆ ಲಕ್ಕಂಡು ಎಡ್ಡೆ ಬಿಟ್ಟು ದಾದ ಬಂತು. ಕೊಕೊನೆಟ್ ಆಯಿಲ್ ಇತ್ತದನ್ನ ಮಸ್ತ್ ಎಡ್ಡೆ ಬೆನಿಫಿಟ್ ಎಡ್ಡೆ ಆಯ್ತು. ಆ್ಯಕ್ಚುಲಿ ಎಡ್ಡೆ ಆಯ್ತು ದೋಸೆ ಮಸ್ತ್. ಒಂದು ದೋಸೆ ತಿನ್ನ ಊರ್ದೆ ನೋಡ್ಬೇಡ ಮಸ್ತ್ ಶೋಕ್ ಆತಂಡು. ನಮ್ಮ ಎಂಕೊಂಥರ ಊರುಡು ಇತ್ತೆ ಪಂದ ಅಂಚ ಫೀಲ್ ಆವೊಂದುಂಡು. ಸೊ ಎಂಕ್ ಒಂಥರ ಫೀಲ್ ಆವೊಂದುಂಡು ಊಡಿದ್ದು ಉಲ್ಲೆ ಪಂದು. ಸೊ ಇಲ್ಲ ದೋಸೆ ಅವು ಬರುತ್ತೀನಿ. ಸೊ ಯಾ ಫಸ್ಟ್ ಟೈಮ್ ಮಲ್ತೀನಿ ಮಸ್ತ್ ಶೋಕ್ ಹಾಕೊಂಡು ನೀರು ದೋಸೆ ಈಸಿ ಕಂಪೇರ್ ಟು ಬೇರೆ ಡಿಶ್ಗೆ ಕಂಪೇರ್ ಮಾಡ್ತೇನೆ. ಬ್ರೇಕ್ಫಾಸ್ಟ್ ಆ್ಯಕ್ಚುಲಿ ಒಂದು ಮಸ್ತ್ ಈಸಿ ಪಂದೆಂಕೆ ನೋಡು ದಾಲ್ ಒಂಜಿ ಚಿಕನ್ ಗ್ರೇವಿ ಬರುತ್ತೆ ಮಸ್ತ್ ಶೋಕ್ ಹಾಕೊಂಡು. ಸೊ ಆತೆ ಸೊ ಒಂದೇನ ಮೂಜಿನೆತ್ತ ದೋಸೆ ಒಂದು ಫ್ಲಾಫ್ ಅಂತ ಅರ್ಧಂಬರ್ಧ ಪೂರ ಫ್ಲಾಫ್ ಒಂದು ದೋಸೆಲು ಯಾಕೊಂತ ಮೆತ್ತಗಂತ ಎಣ್ಣೆ ಪಾಡೋದಿಲ್ಲ. ಆ್ಯಕ್ಚುಲಿ ಕಾಕೊನೆಟ್ ಎಣ್ಣೆ ತ ಮಸ್ತ್ ಹೇಳಿದೆ ನಾವು ಪರಿಮಳ ಶೋಕ್ ಬರ್ಕೊಂಡು ಯಾ ಮೂಲಿಂಚ ನಾರ್ಮಲ್ ಎಣ್ಣೆ ಯೂಸ್ ಮಾಡ್ತೀನಿ ಸನ್ಫ್ಲವರ್. ಸೊ ಅಂಚದು ವಾಯ್ಸ್ ಓವರ್ಡ್ ಹೆಂಗು ಐ ಥಿಂಕ್ ಕೆಲವು ಕಟ್ ವಾಯ್ಸ್ ಬೈಜ್ಜಿ ಬಂದೇನೊಂದುಲ್ಲೆ. ನಾನು ವೀಡಿಯೋ ಪೂರ ಆಯ್ ಬಕ್ಕ ತುಯಿನಿ ಹೆಂಗೆ ಬಕ್ಕ ಗೊತ್ತಾಯಿ ನನ್ನ ವಾಯ್ಸ್ ಬೈಜ್ಜಿ ಬಂದು ವೀಡಿಯೋ. ಸೊ ದಾಲ ಮಲ್ಪಲಕಲ್ಲ ಇಜ್ಜಿ ಡೈಲಿ ಬ್ಲಾಗ್ ಪಾಡೋಡು ಪಂದಾಂಡ ಒಂದು ಬ್ಲಾಗನ್ನು ಬುಡ್ಪಿ ಒಂದು ವೀಡಿಯೋನ ಬುಡ್ಪಿಲಾಗಿಜ್ಜಿ ವೀಡಿಯೋ ಮಸ್ತ್ ಪ್ರೀಷಿಯಸ್ ಆದ್ಬೋದು ನಿಂತೈತೆ. ದಿಸ್ ಇಸ್ ದ ಥಿಂಗ್. ಸೊ ನನ್ನ 4ನೇತ ದೋಸೆ ಆ್ಯಕ್ಚುಲಿ ನೀರು ಮಲ್ದೊಡು ಕುಡಲ ಯಾನ ಒಂದು ದಪ್ಪ ಆತನೊಂದೆ ಬಂದ. ಸೊ ನೆಕ್ಸ್ಟ್ ಟೈಮ್ ಅಲ್ಪಂಗೆ ಐಡಿಯಾ ತಿಕ್ಕೊಂಡನ. ಸೊ ದಾಸ್ ಅವಾಂಡ್ ಒಂದೊಂಜಿ ಲಾಸ್ಟ್ ದೋಸೆ ಆದಿಪ್ಪೆನ ಲೆಕ್ಕ ಅವು ಇಂಚ ಬೂರುಡುಂತೆ ಒಟ್ಟಾರೆ ನೀರು ಆವಡಾತೆ ದೋಸೆ. ದೋಸೆ ಲಕ್ಕರಗೆ ಸರಿತ ತಡ್ಕ ಒಂದುಲಿತ್ತಜಿ ಕೈಲ್ಲ ಮರತ ಹೋಯ್ತು ಸರಿ ಪೋ ಒಂದು ಲಕ್ಕೊಂದಿಜ್ಜಿ ದೋಸೆ. ಸೊ ಒಂದು ಎನ್ನ ದೋಸೆದ ಸ್ಟೋರಿ ಆದಿತ್ತಂಡು ದೋಸೆ ಮಲ್ತನೇ ತಿನ್ನೋನಿತ್ತೆ ಬೇರೆ ಬೇರೆ ಕ್ಯಾನ್. ಆ್ಯಕ್ಚುಲಿ ಕೈ ಟೇಟೆ ದೆಪ್ಪೊಲಿ ದೋಸೆನ.
ಒಂದು ದೋಸೆ ಸ್ಟೋರಿ ಇತ್ತೆ ಚಟ್ನಿಗೆ ಫಸ್ಟ್ ಜಾರಿಗೆ ದಾದ ಪುರಾಣ ಆ್ಯಕ್ಚುಲಿ ಅಂತ ತಾರೆ ಚಟ್ನಿ ಮಾಡಿರ್ಬೋದು ನಾವು ಬಟ್ ಅವು ಗ್ರೀನ್ ಚಟ್ನಿ ಅಂಡ್ ಒಂದೇ ಫಸ್ಟ್ ಅಂತ ತಾರೆ ಪಾಡ್ದಲ್ಲ ಅರ್ಧ ತಾರಾಯಿ ಬಕ್ಕ ಮೂಜಿ ಕಾಯಿ ಮುಂಚಿ ಪಾಡಿಯೆ 1 ಸೆಕೆಂಡ್ ವಾಯ್ಸ್ಗೆ ಏನು ಇತ್ತು ಬಂದೇನು ಅರ್ಧ ತಾರಾಯಿ ಆ್ಯಂಡ್ ಅಂಚೆನೆ ಮೂಜಿ ಕಾಯಿ ಮುಂಚಿ ಬಕ್ಕ ಕೊರಿಯಾಂಡರ್ ಲೀವ್ ಬೊಕ್ಕ ಬೇವ್ರೆ ಒಂಜಿ ಆ್ಯಕ್ಚುಲಿ ಬೇವ್ರೆ ಬರೋ ಪಾಡ್ನೇರ್ದ ಹತ್ರ ಅವು ಗ್ರೀನ್ ಚಟ್ನಿ ಆಂಡ್ ಇಂಕ್ ಜಸ್ಟ್ ಕೋಕೋನಟ್ ಚಟ್ನಿ ಬೋಡಿತ್ತಂಡು ವೈಟ್ ಚಟ್ನಿ ಸೊ ಬಕ್ಕ ಒಂಜಿ ಜಿಂಜರ್ ಬಕ್ಕ ಗಾರ್ಲಿಕ್ ಪಾಡೋಡು ಶುಂಠಿ ಬೆಳ್ಳುಳ್ಳಿ ನಾನೊಂದು ಇನ್ಸ್ಟಾಗ್ರಾಮ್ ಮಾಡ್ತೀನಿ ಎಂಚ ಮಲ್ಪನ ಚಟ್ನಿ ಅಂತ ಐಟು ಬರೋ ಒಂದು ಬರುತ್ತಂಡು ಆಗಲ್ಲ ವೈಟ್ ಇತ್ತು ಕಲರ್ ಬಟ್ ಏನು ಇರ್ತದ ಬ್ಲ್ಯಾಕ್ ಬ್ಲ್ಯಾಕ್ ಆಯ್ತು ಗ್ರೀನ್ ಕಲರ್ ಇದು ಸೊ ಕ್ಯಾಶು ನೆಟ್ಟು ಪಾಡ್ನೆ ಅವು ಟೇಸ್ಟ್ ಬರ್ಪುಣಂದು ಬಟ್ ಅವು ಸಣ್ಣರ್ನಕ್ಕೆ ಏನೂಜಿ ಸೊ ಒಂತೆ ಸಾಲ್ಟ್ ಪೇಸ್ಟ್ ಆ್ಯಂಡ್ ಒಂತೆ ನೀರು ಬೋಡು ಬೊಕ್ಕ ಬೆಳ್ಳುಳ್ಳಿ ಪಾಡ್ದು ನನ್ನ ಲೈಕ್ ಓಕೆ ಬೆಳ್ಳುಳ್ಳಿ ಸಿಕ್ಕರೆ ಸೊ ನಮ್ಮ ಚಟ್ನಿ ಸೊ ಒಂದು ದಾದ ಪಂಡ ಚಟ್ನಿ ಸರಿ ಜನ ಮೈಕ್ ವರ್ಕ್ ಆಂಚೆ ತೊಚ್ಚಿ ಪಂದುಲ್ಲೆ ಸೊ ಅವು ದಾದತ್ ನೆಂಕೆ ಗೊತ್ತಾಂದು ಜನ ವಾಯ್ಸ್ ರೆಕಾರ್ಡ್ ಪೂರ ಫ್ಲಾಪ್ ಆಂಡ್ ಸೊ ಅಂಚೆ ತನಕ ಅವು ರೆಕಾರ್ಡ್ ಮಲ್ಪೊಡು ಬಂದಾಂಡ್ ಸೊ ಒಂದು ಲಾಸ್ಟ್ ದೋಸೆ ಮಸ್ತ್ ಒಂಥರ ಕ್ರಂಚಿ ಆದಿತ್ತು ನೆಡ್ಡೆ ಟೇಸ್ಟಿ ಆಯ್ತು ಬಕ್ಕ ಲಕ್ಕ ಏನಂದಿತ್ತು ಲಕ್ಕಾರ ಪೋತಿಸಿ ಒಂದೇ ನಾವು ಒಂದೇ ಲಾಸ್ಟ್ ದೋಸೆ ಭಾರಿ ಶೋಕ್ ಆದಿತ್ತಂಡು ಸೊ ಅವೇ ನಮ್ಮ ಫಸ್ಟ್ ಟೈಮ್ ದೋಸೆ ಮಲ್ಪ ಮಾಡ್ದೆ ಹೆಂಗೆ ಐಡಿಯಾ ಎತ್ತಿಜಿ ಬಂಡ ಮುಲ್ಪ ದುಬೈ ಬರ್ತದೆ ಸೊ ಒಂದು ಲಾಸ್ಟನೇ ಮಸ್ತ್ ಶೋಕ್ ಬರ್ತೀನಿ ಬಕ್ಕದ ಬರುವಂಥ ಒಂದಾಂಡು ಸೊ ಇನ್ನೀತೆನ ಬ್ಲಾಗ್ ಈತೆ ನಿಗಲಿ ಒಂದು ಬ್ಲಾಗ್ ಇಷ್ಟ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಅಂತ ನೆಕ್ಸ್ಟ್ ಹೋಗ್ಬೇಕು ಬಾಯ್ ದೋಸೆ